ಸೋಮೇಶ್ವರ ಶ್ರೀ ಸೋಮನಾಥ ದೇವಸ್ಥಾನದ ಬ್ರಹ್ಮಕಲಶೋತ್ಸವದ ತಯಾರಿ ಬೇಲೆಲು ಬಾರಿ ಬಿಡ್ಸಡು ನಡತೊಂದುಂಡು ಇಂದತ್ತ ಜೀರ್ಣೋದ್ಧಾರದ ಕಾಮಗಾರಿದ ಒಂಜಾತಿ ಚಿತ್ರಣಗಳನ್ನು ಅಂಚನೆ ಪ್ರಮುಖರನ ಸಹಾಯಕೇನುನ ಸಹಕಾರದ ಪಾತ್ರಗಳನ್ನು ಕಿತ್ತಕೇನ್ಗ ಪುರಾಣ ಪ್ರಸಿದ್ಧ ಶಿವ ಸಾನ್ನಿಧ್ಯಡು ಒಂಜಾಯಿನ ಸೋಮೇಶ್ವರದ ಶ್ರೀ ಸೋಮೇಶ್ವರ ದೇವಸ್ಥಾನ ಮಾಗಣದ ಆರಾಧ್ಯ ಮೂರ್ತಿ ಆದಿತದು ಮಾತೆರ್ಲ ಪಾಲಗು ಶಕ್ತಿ ಕೇಂದ್ರ ಆತಂಡು ಸುಮಾರು 15 ವರ್ಷದ ಪಿರಾಕ್ ಮಾಗಣದ ಸಮಸ್ತ ಭಕ್ತರಿನ ದಾನಿಲಿನ ಸಹಕಾರಡು ಜೀರ್ಣೋದ್ಧಾರ ಆಯ್ನ ಈ ದೇವಸ್ಥಾನ ಇತ್ತೆ ಬ್ರಹ್ಮಕಲಶೋತ್ಸವಗ ತಯಾರಾವೊಂದುಂಡು ಈ ಒಂಜಿ ನಿಲೆಟ್ ಇತ್ತೆನೆ ಸೋಮನಾಥ ಚಾವಡಿ ಉದೀಪನ ಆತಂಡು ಪಂಚದುರ್ಗಿ ಗುಡಿ ಶ್ರೀ ಮಹಾಗಣಪತಿ ಗುಡಿ ಶ್ರೀ ಗೋಪಾಲಕೃಷ್ಣ ಗುಡಿ ವಿಷ್ಣುಮೂರ್ತಿ ಗುಡಿದ ಬೇಲೆ ಬಿರ್ಸಡೆ ನಡತೊಂದುಂಡು ಅಂಚನೆ ರಾಜಗೋಪುರ ಗಾಳಿ ಗೋಪುರ ಅಡುಗೆ ಶಾಲೆ ಭೋಜನ ಶಾಲೆ ವಸಂತ ಮಂಟಪ ರಥ ಕೊಠಡಿದ ಬೇಲೆಲು ಆಯರ ಉಂಡು ಇಂದ ಬೇಲೆ ಬಿರ್ಸಡೆ ನಡತೊಂದುಂಡು ಈ ಬಗೆಟ್ ಪೊಲಂಕೊರ್ನ ಕುಡ್ಲ ಬಂದರುದ ನಿವೃತ್ತ ಅಧೀಕ್ಷಕರು ಸಮಿತಿದ ಕೋಶಾಧಿಕಾರಿ ಶ್ರೀ ಪದ್ಮನಾಭ ಶೆಟ್ಟಿ ವರ್ಕಾಡಿ ಮಾರ್ಚ್ 24 30 ಮುಟ್ಟ ಬ್ರಹ್ಮಕಲಶೋತ್ಸವದ ಸಂಭ್ರಮರು ನಡಪೆರ ಉಂಡು 27 ತಾರೀಕಿಗೆ ಕೊಡುಗೈ ದಾನಿ ದಿಕ್ಕಿನ ಬ್ರಹ್ಮರಥನು ಭೂಸ್ಪರ್ಶ ಮಲ್ಪಾಯರ ಉಲ್ಲ ಈ ಮಾತಾ ಕಾರ್ಯಕ್ರಮಡು ಜನಕಲು ಊರ್ದ ಪರ ಊರ್ದ ಮಾತೆರ್ಲ ಮಾತಾ ಸಂಘ ಸಂಸ್ಥೆದಕ್ಲು ಸಹಕಾರ ಆರ್ಥಿಕ ಸ್ಪಂದನೆ ಕೊರ್ಲೆ ಪಂಡದ ಕೇನುಂಡೇರು ಎಂಕ್ಲ ಆತ ಸಾಧಾರಣ ಒಂಜಿ ಪಂಚದುರ್ಗಿ ಗುಡಿ ಅಂಜನೆ ಮಹಾಗಣಪತಿ ಗುಡಿ ಅಂಜನೆ ನಮ್ಮ ಗೋಪಾಲಕೃಷ್ಣ ಗುಡಿ ವಿಷ್ಣುಮೂರ್ತಿ ಗುಡಿ ಇಂದು ಪೂರ ರಿನೋವೇಷನ್ ಆವೊಂದುಂಡು ಅಂಚೆ ರಾಜಗೋಪುರ ಸಾಧಾರಣ ಒಂಜಿ 1,30,30,00,000 ಮುಟ್ಟ ಆವು ಇತ್ತೇನೆ ಜೀರ್ಣೋದ್ಧಾರ ಸಮಿತಿ ತಂಡಡ್ ನಮ್ಮ ಸೋಮನಾಥ ಚಾವಡಿ ಕರೀನ 11 ತಾರೀಕಿಗೆ ಉದ್ಘಾಟನೆ ಆತಂಡು ಅವು ಜೀರ್ಣೋದ್ಧಾರ ಸಮಿತಿ ತಂಡಡ್ ಆತಂದ್ರೆ ಇತ್ತೆ ಬ್ರಹ್ಮಕಲೋತ್ಸವ ತಂಡಡ್ ಈ ಮಾತ ಕಾರ್ಯಗಳು ಮತ್ತು ಆವೊಂದುಂಡು ಅಂಚನೆ ಯಾಗಶಾಲೆ ಅಂಚನೆ ನಮ್ಮ ಗಾಳಿ ಗೋಪುರ ಅಡಿಗೆ ಶಾಲೆ ಬೊಕ ಒಣಸಕೊಲ್ಲಂಚಿನ ಭೋಜನ ಶಾಲೆ ಮಾತ ಆಯರಂಡು ಬರ್ಪುನ 27 ತಾರೀಕು ಹಿಡ್ದು ಅಂದರೆ ಮಾರ್ಚ್ 27 ಹಿಡ್ದು ಫೆಬ್ರವರಿ 10 ಮುಟ್ಟ ಅಂಚನೆ ಈ ಬ್ರಹ್ಮಕಲಶ ನಡಪೆರಂಡು 27ನೇ ತಾರೀಕಿಗೆ ಬ್ರಹ್ಮರಥ ಒಂಜಿ ಕೊಡುಗೈ ದಾನಿ ದಾನಿನ ಲೆಕ್ಕೊಡೊಂಜಿ ಬ್ರಹ್ಮರಥಲ ಇಡೆ ಭೂಸ್ಪರ್ಶ ಆಯರಂಡು ಐತ ಒಟ್ಟಿಗೆ 27ಕ್ಕೆ ಹೊರೆ ಕಾಣಿಕೆಲ ಆಯರಂಡು ಅಂಚೆ ಆಜಿ ತಾರೀಕಿಗೆ ಮಹಾಬ್ರಹ್ಮರಾಭಿಷೇಕ ಆದ ಮಧ್ಯಾಹ್ನ ಕಡಿ ಎರ್ದು ಜಾತ್ರೆಲ ಐತ ಒಟ್ಟಿಗೆ ನಡಪೆರಂಡು ಮಾತ ಕಾರ್ಯಗಳ ಊರ್ದ ಪರ ಊರ್ದ ಅಂಚನೆ ಸಂಘ ಸಂಸ್ಥೆಗಳು ಮಾತೆಲ್ಲ ಸಹಾಯ ಸಹಕಾರ ದೀದು ಆರ್ಥಿಕವಾದ ಬಾರಿ ಒಂಜಿ ಮೂಲು ಅಂತ ಅಡಚಣೆ ಉಂಡು ಅಂಚನೆ ಅದೆಲ್ಲ ಮಾತ ಭಕ್ತಾದಿಲು ಆರ್ಥಿಕವಾದ ನಿಕ್ಲ ಸ್ಪಂದನೆ ಕೊರದು ಈ ಬ್ರಹ್ಮಕಲಶ ಮಾತ ಕಾರ್ಯ ಎಲ್ಲ ಎಡ್ಡೆ ರೀತಿ ರಾಪಲೇಕ ನಿಕ್ಲ ಮಾತೆಲ್ಲ ಸಹಾಯ ಸಹಕಾರ ಕೊರಡು ಪಂಡದು ಈ ಮೂಲಕ ಬ್ರಹ್ಮಕಲಶ ಸಮಿತಿ ಪರವಾದಲ ವ್ಯವಸ್ಥಾನ ಸಮಿತಿ ಪರವಾದಲ ಅಂಚೆ ಜೀರ್ಣೋದ್ಧಾರ ಸಮಿತಿ ಪರವಾದಲ ಏನಕ್ಕೇನೊಂದಿಲ್ಲ ಅಂಚೆ ನಿಕ್ಲಿಗೆ ಮಾತೆರೆಗಲ ಆ ಸಹಾಯ ಏರ್ ಇಂದಕ್ಕೆ ಮಾತ ಆ ಸಹಾಯ ಸಹಕಾರ ಕೊರಪೆರ ಒಂದು ಕರಸೇವಾಡದಿಂದ ಆರ್ಥಿಕವಾದವಡು ಒವೇ ರೀತಿದ ಒಂಜಿ ಸಹಾಯ ಸಹಕಾರ ಕೊರನಾಕ್ಲೆಗೆ ಶ್ರೀ ಸೋಮನಾಥೆಲ್ಲ ಪರಿವಾರ ದೇವರೆಲ್ಲ ಮಾತ ಐರಾರೋಗ್ಯ ಐಶ್ವರ್ಯ ಕೊರದು ಕಾಪ ವ್ಯವಸ್ಥಾಪನಾ ಸಮಿತಿ ಸದಸ್ಯರು ಶ್ರೀ ಕೆ ರಮೇಶ್ ಕೊಲ್ಯ ಮಾತೆರಲ ಸಹಕಾರ ಕೇನುಂಡೇರು ಪುನಃ ಬ್ರಹ್ಮಕಲಶ ಆವಡ್ ಪಂಡದು ಅಷ್ಟಮಂಗಲ ಪ್ರಶ್ನದ ಪ್ರಕಾರ ಎಂಗ್ಲೆ ತೋಜಿ ಬತ್ತಿನಿಟ್ಟು ಅದ್ರ ಫಸ್ಟ್ಗಾದ ಜೀರ್ಣೋದ್ಧಾರ ಸಮಿತಿಡು 1.5 ಕೋಟಿದ ಚಾವಡಿನ ಉದ್ಘಾಟನೆ ಮಲ್ತದ ಅಂಚನೆ ಗಾಳಿ ಎದುರದ ಗೋಪುರ ಪಿರೋದ ಯಾಗಶಾಲೆ ಗಾಳಿ ಗೋಪುರ ಇಂಚನೆ ವಿಷ್ಣುನಾಥ ಗುಡಿ ಗೋಪಾಲಕೃಷ್ಣ ಗಣಪತಿನ ಗುಡಿನಿ ರಿವಿನ್ಯೂವೇಷನ್ ಮಲ್ತದು ವಿಜೃಂಭಣೆಡು ಬ್ರಹ್ಮಕಲಶ ಮಲ್ಪುನ ವ್ಯವಸ್ಥೆನ ಇಂಕಲ್ ಮಲ್ತೊಂದುಲ್ಲ ಐಕ್ ವರ್ಮ ಮಾಗನೆದ ಮಾತೆರ್ಲ ಭಕ್ತಾದಿಲು ಎಂಕ್ಲೆಗ್ ತನು ಮನ ಧನ ಸಹಕಾರ ಕೊರ್ದು ಸಹಕರಿಸೋಡು ಪಂಡದು ವ್ಯವಸ್ಥಾಪನಾ ಸಮಿತಿ ಬ್ರಹ್ಮಕಲಶೋತ್ಸವ ಸಮಿತಿ ಕುಡ್ಲ ವಕೀಲರು ಬ್ರಹ್ಮಕಲಶೋತ್ಸವ ಸಮಿತಿಯ ಅಧ್ಯಕ್ಷರು ಶ್ರೀ ಬಿ ರವೀಂದ್ರನಾಥ್ ರೈ ಉದ್ಯಮಿ ಸಮಿತಿದ ಕಾರ್ಯದರ್ಶಿ ಶ್ರೀ ಜನಾರ್ದನ್ ಹೊಳ್ಳ ಸಮಿತಿಯ ಸದಸ್ಯರು ಸುಧಾಕರ್ ಭಂಡಾರಿ ಗಣೇಶ್ ಕಾಜವ ಸೋಮೇಶ್ವರ ಇಂಚಿತ ಪ್ರಮುಖರು ಮುತಾಲಿಕೆ ಹಿಡಿತಾರೆ.